ಪೊನ್ನುಲು ಬೇಗ ಲಕ್ಕುಂಡು ಇಜ್ಜಿ ದುಂಬು ಬೂರ್ನೆ ಟೈಂಗಂಟೆ ಮುಟ್ಟ ಕೂಡ ಶಾಲೆ ಪಾಪಲು ಬಂದ್ಕೊಡು ಕೂಡ ಪೇಟೆ ಮಾರಂಡು ನಿಂಗಳು ಆಗ ಕಲ್ಪುಗಳ ದಾರು ಇಜ್ಜಿ ಒಂಜಿ ಚೂರು ಮಣ್ಣಿಗೆ ಅಂಜಲಟ್ಟ ಮೊಬೈಲ್ ಒಟ್ಟು ಬೋಲ್ಜೆಟ್ಟೊಂದು ಏರೆಗೆ ಮೆಸೇಜ್ ಮಲ್ಪೋಲ್ಲ ಹೆಚ್ಚಿನ ಕಟ್ಟೆಲು ಗಟ್ಟುಜ್ಜಿ ಸಗಾಡು ಇಂಚಿನ ವರ್ಷಗಳು ತೀಟುಪ್ಪೋಡು ವರ್ಷಗಳು ಮೊಬೈಲ್ ತೀಟುಪ್ಪೋಡು ಎಂಕಲ ಕಾಲುಟ್ಟಿ ಮೊಬೈಲ್ ಇಂటి ಇಡ್ಡಾಂಡು ಎಂಕ್ಲ ಎಂತ ಮಡಿಗೆ ಅದನ್ನು ಕೊಟ್ಟುಂಡ ಒಂದು ಆನೆ ಕೊಂಡು ಡುವಾಡು ಇಡ್ಡಾಂಡು ಮದ್ಮೇಲೆ ಒಳ್ಳೆ ಡುವಾಡು ಇಟ್ಟಿಂಡು ಬಾಯ್ಟ ಮಲ್ಪುನು ಇತ್ತಲ ಮಂಚತ್ತಪ್ಪ ಮೆಸೇಜಿಗೆ ಪೂರ ಪಾತಿರೋರು ಬೇರು ಈಗೆಲ್ಲ ಕಾಲ್ ಮಾಡಬೇರು ಎಂಕ್ಲ ಓಡಿತ್ತು ದುಂಬು ಮೊಬೈಲ್ ಪೂರ ಅಮ್ಮ ಯಾನು ಮೆಸೇಜ್ ಮಲ್ಪೇನ ಫ್ರೆಂಡ್ ಹಾಕ್ಲಿಗೆ ಬೊಲ್ಪುಲ್ಲಾಕೊಂದಾಗ ಪೂರ ಮೆಸೇಜ್ ಮಲ್ ತಿಪ್ಪೇರು ಅಂಚ ಈರು ಪನ್ಪರ ಬೊಕ್ಕ ಮೆಸೇಜ್ ಮಲ್ತು నాకు ಬೊಲ್ಪು ಲಕ್ಕು ಜರ ಪಜಿರ್ದು ಏನೊಂದು ಉಳ್ಳಾರು ಏನಮ್ಮ ಯಾನಕ್ಲು ಫ್ರೆಂಡ್ ಹಾಕೊಂಡು ರಿಕ್ವೆಸ್ಟ್ ಕೊರಡತ್ತ ಮೆಸೇಜ್ ಮಲ್ನ ಆತು ಪೀತಿಡು ಮೆಸೇಜ್ ಮಲ್ತೊಂದುಲ್ಲೇರು ಎಂಕ್ಲು ಮೆಸೇಜ್ ಮಲ್ತು ನೇನ ಪನ್ವೇರಿ ಪಿರ ವಾಪಸ್ ಅಮ್ಮ ಯಾನು ಪೇಟ ಹೋಗ್ನಲ್ಲವಾ ಬೊಕ್ಕ ಪನ್ಪರ ಫೋನಾಗ ಜಾಗಿರ್ತೆ ಅಯ್ಟ ಕಿರೆ ಉಂಡು ಸುದ್ದಿ ಉಂಡು ಏನು ಎಲ್ಲಿಯ ಬಾಲ್ಯನ ಹಿಂಗೆ ಗೊತ್ತಾಪು ಜಾತ್ಲ ಈರು ಪಂಡಿಜುಂಡ ಮಗ ದೊಂಬುಗು ಕೊಡೆ ಪತಂ ಪೋ ಪನ್ ಕೊಡೆ ಪತಂದ ಒಂದು ಕುಲ್ಲು ಬೇನೇನು ಬಕ್ಕ ಕಪ್ಪ ಪೂಜೆನೇನು ಕೊಡೆ ಪತಂ ಪೋಜಿಂದ ಅಂಚ ಬಕ್ಕ ಎಂಕ್ ಮದಿ ಮೇಲೆ ಆವಡತಮ್ಮ ಕೊಂಚದ ಕೊಡೆ ಪತಂ ಪುರ ಪೋಪೆ ಕಪ್ಪ ಎಣ್ಣೆ ಏರ್ ಮದ್ಮೆ ಆಪೇರು ಅಂಚ ಬನ್ನಾಗೇನ ಕೋರಿ ಪತ್ತರಡ ಮೀನ್ ಬತ್ತಾರಡ ಇದೇ ಕೋರಿ ಬಂಡ ಅಂಡತ್ತ ಮಸ್ತ್ ಆಸೆತ್ತ ಕೋರಿ ಬಂಡ ಆವ ಮಂಚಂಡ ಇದು ರೆಡಿ ಆಗಿತ್ಲೆ ಯಾನ್ ಪೇಟೆ ಪೂದ್ ಬತ್ತು ಕೋರಿ ಬತ್ತಾರ್ತ ಹೋ ತಿಮರದ ಚಟ್ನಿ ಕಡೆದಿಪ್ಪೆ ಜಿನ ಪುನರಪ್ಪ ಚಟ್ನಿ ಕಡೆದಿಪ್ಪೆ ಪೋದ್ ಬತ್ತು ಕೈ ನುಣು ಕೋರಿ ಕೊನತ ನೀಯೇ ಕಚ್ಕೊಂಡ್ಬಿಡು ಎನಲ್ವಲ್ಲಿ ಎಂಕ ಆಗುಜಿ ಎಂಕ ತೀರುಜಿ ಬೋಂಡ ಬತ್ತು ಮಲ್ಪು ಯಾನಂಜಿ ಜಿನ ತಿಮರ ಚಟ್ನಿ ಆಡಿ ಜಿನ ಪುನರಪ್ಪ ಚಟ್ನಿ ಆಡಿ ಮಲ್ ತಿಪ್ಪೆ ನಿಕ್ ಬೋಂಡ ಏನೇ ಬೋಂಡ ಮಲ್ಪು ಬೊಕ್ಕ ಈಗ ಯಾರು ಪಂಡಿ ಹೋಗ್ಲಕ್ಕೆ ಇರುತ್ತೆ ಜೊತೊಂದು ಟೀ ತೂಪೋಡು ಮೊಬೈಲ್ ಹೊರಸುಬೋದು ಪೂರ ಬೇಲೆಲ್ಲ ಕಲ್ಬಿಡು ಕಂಡಾಯಿಲ್ಲ ಬಗ್ಗೆ ಏರ್ ಬೇಲೆ ಅನ್ಪೇರು ಎಂಗ್ಳು ಬರ್ಪನ ಅಪ್ಪೆಮ್ಮೆ ಅರ್ಪನ ನಿಗ್ಲೆ ಗೊತ್ತಾಪ್ಜಿ ಇತ್ತೇವೆ ಲಾಯ್ಗಿಡಕ್ಕಳು ಒಂದು ಜೀವನ ತೆಪ್ಪರು ಮೊಬೈಲ್ ಹೊತ್ತುನು ಪಾ ಓಲ್ಡ್ ಮಾತೇನು ಅಪ್ಪೆಮ್ಮೆ ಪಾತ್ರ ಒಂಜಿಲಕ್ಕೆ ಎಂಚಾರು ನಿಗ್ಲೆಗು ಏರ್ ಪನ್ಪುಡು ಒಂದು ಪನ್ನಲ್ಲ ಕೇರ್ ನಿಗ್ಲೆಗು ಪಂಡು ಬೆಟ್ಟಿದ್ದು ನಾನು ಆಗಿ ಮೆಸೇಜ್ ಮಾಡ್ತಲ್ಲ ಇಂಬೆ ಮೆಸೇಜ್ ಮಾಡ್ದೆ ಈ ಮೆಸೇಜ್ ಮಾಡ್ತಿದ್ದ ಲಕ್ಕು ಜರ ಪಜ್ಜೆರ್ದು ಆಗ್ಲಿ ಬೊಲ್ಪ ಪೂಜ ಆಗ್ಲಿ ಚಾಪಾರ್ ಪೂಜೆರ ನೀನೇ ಕಾತು ಕುಳ್ಳು ಬೇರ